ಊರ ಚರ್ಮುರಿ ಲಕ್ಕನೆ ಮೂಲು ಮಂತು ಕೊರ್ಪೆದಿಗೆ ಪುತ್ತೂರ್ದ ಮುತ್ತು ನಕಲು ಮೂಲು ಊರ್ದ ನಮ್ಮ ಊರ್ದು ಗೊತ್ತುಂಟು ಮತ್ತೆ ಗಾಡಿ ಮತ್ತೆ ತಿನ್ನೋದು ಸೇಮ್ ಟೇಸ್ಟ್. ಎಸ್, ಚರ್ಮುರಿ ಬತ್ತುಂಡು. Welcome back to Dichu vlog. ಅಂಚಲ್ಲರ್ ಪುರಕುಲ ನಮಸ್ತೆ ಮಾತಾಡಗಲ. ಇನಿ ರಜತ ರಡ್ಡನೇ ದಿನ, ರಡ್ಡನೇ ದಿನ ರಾತ್ರಿ ಅದು ಬೊಟ್ಟು ಗಂಟೆ ಒರ್ಮಾಂಡ್. ಎಂಕ್ಲ ಪೋಪುನ ಟೈಮಿಂಗ್ ತೂಲಿ ಪಕ್ಕ ತಿರ್ಗೊಂದು ಅಂಚಿಂದಿಂದ ಈ ಜನ ಬೇರೊಂಜಿ ಕಾರ್ ಉಂಡು, ಬಂಡಿ ಉಂಡು, ಎಂಕ್ಲ ಒಂಜಿ ಕರೆಂಟ್ ಉಂಡು, ಯಾರುಲ್ಲ ಪೋಪುನಿ ಓಡೆ ಪೋಪುನಿ ಗೊತ್ತುಜಿ, ಫೋನ್ ಇಲ್ಲ. ಬೊಕ್ಕ ಒಂಜಿ ಬೈ ನೆನಪಾಂಡು ಬೇರೆ ಚರ್ಮದ ಒಂಜಿ ಜನ ಉಂಡಿಗೆ. ಊರ ಚರ್ಮುರಿ ಲಕ್ಕನೆ ಮೂಲು ಮಂತು ಕೊರ್ಪೆದಿಗೆ ಅಂಚೆ ಪೋಂದಿಲ್ಲ. ಆಯ್ತು, ಚರ್ಮುರಿ ತಿಂದೊತ್ತಿಗೆ ಒಣಸ್ಲ ಮನ್ಪ. ಬೀನ್ಸ್ ಅಂಡ್ ಕ್ರೀಮ್ಸಾ? ಬೀನ್ಸ್ ಅಂಡ್ ಕ್ರೀಮ್ಸ್ ಊರ್ದನೆ ಹೋಟೆಲ್ ರೆಸ್ಟೋರೆಂಟ್ ಪೋದು ನಿಂಗಗ ತೂಕ ಅವಲ ಪೋಯಿ ಬೊಕ್ಕ ಇಂಚಿನ ಮಾತ ಆಪುಂಡು ತೂಕ. ಬೊಕ್ಕ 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 ಒಂಜಿ ಪನ್ನೆ ವಿಷಯ ಪನ್ನೆಂಡು. ಎಂಕ್ಲೊಂಜಿ ಸೆಲೆಬ್ರಿಟಿ ಚೆಫ್ ಉಲ್ಲೇರು. ಇತ್ತಾರೆ ಅಕ್ಟೋಬರ್ ಊರು ಬರ್ರೆ. ನಿಕ್ಲದೆಲ್ಲ ಕಾಂಟ್ರಾಕ್ಟ್, ಮದ್ಮೆದ ಬಾಯ್ಕದೆಲ್ಲ ಕಾಂಟ್ರಾಕ್ಟ್ ಪನ್ಲೆ. ಆರ್ ತೂದುಪುಡ್ ಬ್ಲಾಗ್ ಹಿಡಿದು ರವಿ ಬಂದು. ನೇ ಮುಲ್ಲುಲೇರು. Thank you. ಸಮಾಧಾನ ಅಕ್ಕ. ಅವನ್ ದೇಪುಣಿ ಎಂಕ್ ಕೆಬಿ ಬುಡ್ರೆ ಅಜ್ಜಿ ಅವೇಬೇಕಲ್ಲ. ದಾದನ ಕೊಕ್ಕೆ ಪಾಡೊಂದು ಮೇರು ಕೊಕ್ಕೆ ಪಾಡುನಿ, ಆ ಕೊಕ್ಕೆ ದೆಪ್ಪುನಿ. ತಿಂಗಳಿಗೆ ನಾಲ್ ಸಾರಿ ಊರು ಪೋಪುನ ಆರು. ಮುಕ್ಕಲ್ಲಿ ಪುನೀರೆ ಕತೆ. ಮಕ್ಕಳು ಎಂಕ್ ದೀಪು. ಆವಡು. ಎರಡು ಸಾರಿ ಪೋಪೇರು. ಅಂದ ಕೋಣ ಮಣಿ ಫ್ಲೈಟ್ ಫುಲ್ ಇತ್ತು ನಿಗೆ. ದಿನ ಆಯ್ತಾನೆ ಇಲ್ಲ ಅನ್ಬೋತೀವಿ. ಆ ಅಂಚ ಚರ್ಮುರಿ ತಿನ್ಕ, ಚರ್ಮುರಿ ಎಂಚ. ಬೀನ್ಸ್ ಚರ್ಮುರಿ ತಿಂದ್ರೆ ಬರ್ತೇವೆ. ಫುಲ್ ರಶ್ ಉಂಟು, ವಿವಿಧ ಪ್ರಾಪುಜಿ ಅಂಚ ಅದು ಆರ್ಡರ್ ಮಂತ ಬರ್ತದೆ ಎಂಚ ಉಂಡು. ತೊಜಿಪಾವ ಬೊಕ ತಿಂದು ಟೇಸ್ಟ್ ಮನ್ಪುವ. ನಾನ್ ಪರ ಇರೆಗೆಂಚಾವು ಅಲ್ಲೇ. ಇಂಚ ತೂಕ ಆರ್ಡರ್ ಮಂತದ ನಮ್ಮ ಊರ್ದಲ ಕಾಪುನ ಅಂತ ಪಂತೀರಿ. ಅವು ಕರೆಕ್ಟ್ ಕರೆಕ್ಟ್ ಮಾಡೋಡು. ಊದಲಕನ ಹಾಪುಂಡ ಅದು ಬೇತೆ ಉಂಡು. ಬೇತೆ ಟೇಸ್ಟ್ ಎಂಚ ಗೊತ್ತಾಪುನ ಪನ್ಪಾಯ್ದು. ಪಂಡ ಉಲಾಯಿ ಮನ್ಪುನ ನಿಕ್ಲೆಗ್ ತೂಪಾದೊಲಿ. ಹಾಂ, ಫುಲ್ ರಶ್ ಉಂಡು. ರಶ್, ಮಸ್ತ್ ರಶ್ ವೀಕೆಂಡ್. ಅಂದು. ಇಂಚ ಅದು ಪಿದಾಯ್ಕೊಂಡು ಮತ್ತೊಂದಲ್ಲ ತೂಕ ಬರಡೆ ಟೇಸ್ಟ್ ಬಂತ ನಿಕ್ಲೆಗ್. ತೂವಲಿ ಎನ್ವಿ ಪಿದಾಯ್ ಪಿದಾಯ್ಡ್ ಎಂಚ ಉಂಡು ಸೆಟಪ್ ಮಾತ. ಫುಲ್ ಲೈಟ್ ಪಾಡ್ದು ಮಾತ ಜನ ಉಲ್ಲೇರು. ಬೊಕ್ಕ ಮೆಕ್ಕಲ್ನ ಕಾದಡೆ ಬತ್ತುಲ ಸರ್ವಿಸ್ ಉಂಡು. ತುಯ್ಯ ಎಂಕಲು ಊರ್ದಕ್ಲ ಮಾತ ಉಲ್ಲೇರು. ಈ ಮೆಟ್ಟು ಆ ಮೆಟ್ಟು ಈ ಮೆಟ್ಟು ಮಾತ ತೂವೊಂದು ಉಲ್ಲೇರು. ಇನ್ನು ಅಲ್ಪ ಊರ್ದಕ್ಲು ಉಲ್ಲೇರು. ಹಲೋ ಬದಲೆ ನಾಲೆಜ್ ಮಲ್ಲೆ ರಡ್ಡು ಪಾತ್ರ ಮಲ್ಲೆ. ನಿಂಗ್ಲ ಊರ್ದಾರ ದಿಕ್ಕೇರು ಇರು ಊರ್ಡು ಊರ್ಡು. ಪುತ್ತೂರು. ಪುತ್ತೂರು ಇರು ಮಾತ ಪುತ್ತೂರು ಪುತ್ತೂರು ಪುತ್ತೂರ್ದ ಮುತ್ತು ನಕಲು ಉಲ್ಲೇರು ಮುಲ್ಲು ಮಲ್ಲ ಎಂಚ ಆಪುಂಡು ಮುಲ್ತ ಫುಡ್? ಇನ್ನೊಂಜಿ ಊರ್ದ ನಮ್ಮ ಊರ್ದು ಗೊತ್ತುಂಟು ಮತ್ತೆ ಗಾಡಿ ಮತ್ತೆ ತಿನ್ನೋದು ಸೇಮ್ ಟೇಸ್ಟ್ ಮುಲ್ಪಲ ತಿಕ್ಕೊಂದು. ತಿಕ್ಕೊಂಡು, ಅವೇ ಪಾತೆರ್ ನಿತ್ಯ. ಊರ್ದ ಒಂಜಿ ಆ ಒಂಜಿ ಅವೇ ಸೇಮ್ ಒಂಜಿ ಫೀಲಿಂಗ್ ತಿಕ್ಕೊಂಡು ಮುಲ್ಪ ಬಾತು ಗುಳ್ಳು ಅವೇ ವೈಬುಲ ಉಂಡು ಮಾತ ಅವೇ ಇಂದೆಟ್ ಮಾರಿ ಎಡ್ಡೆ ಉಂಡು. ಮಾತುಂಡು ಊರ್ದ ಖಾಲಿ ಚರ್ಮುರಿ. ಚರ್ಮುರಿ, ಹಾ. ಎಂಕಲ್ನ ಬುರ್ಜಿ ರೋಲ್ ಆವಡ್, ಆಮ್ಲೆಟ್ ಆವಡ್, ಬುರ್ಜಿ ಆವಡ್ ಮಾತ ತಿಕ್ಕೊಂಡು. ನಮ್ಮ ಗೂಡಂಗಡಿ ದಿಕ್ಕಲಕನೆ. ಸೇಮ್ ಊರ್ದ ಗಾಡಿ ಅವೇ ಫೀಲಿಂಗ್ ನನ್ನ ಅಂತುಂಡು ಅದೇ. ಮಲ್ಲೆ ಮಲ್ಲೆ. ಪುನರ್ಪುಳಿ ಜ್ಯೂಸ್. ಅವು ಮೇನ್. ಪುನರ್ಪುಳಿ ವಿತ್ ಸೋಡಾ ಉಂಟು, ವಿದೌಟ್ ಸೋಡಾ. ಯವ್ವ. ಗಿಟ್ಟಿ ಉಂಟು, ಗಿಟ್ಟಿ ಉಂಟು, ನನ್ನಾರಿ ಉಂಟು. ನನ್ನಾರಿ ಲೆಮನ್ ಜ್ಯೂಸ್. ಸೋಡಾ ಉಂಟು. ನಾಗ ರಾಯತದ ಸೇಮ್ ಫೀಲ್, ರಾಯತ ಗಾಡಿಲಿ ಗಿಟ್ಟಿರಲ್ಲ. ಎಲ್ಲ. ಸೇಮ್ ಫೀಲ್ ನಾವು ಕೂಡ ತಿಂತದೆ, ಹೆಚ್ಚು ತಿನ್ನೋದು. ಅವೇ ಬೋಡಿತಿ ನಮಗೆ ಯಾನ ಈಗ ಮೇರು ನಾನು ನಾಡೊಂದು ಬರ್ತೀನಿ ಎಂಕ್ಲೆ. ಪಚ್ಚೆ ಮಾಂಗೇರ ಪಚ್ಚೋಡಿ ಉಂಟು, ಚರ್ಮುರಿ ಉಂಟು, ಮುಟ್ಟೆ ಇಟ್ಟದ್ದು. ಸ್ಪೆಷಲ್. ಎಂಕ ಅವೇ ಬಾಯ್ಲ್ಡ್ ಎಗ್ ಎಂಕ. ಕಾಯಿ ಮಾಂಗ ಇಟ್ಟದ್ದು, ಬಾಯ್ಲ್ ಆಗಿ ಇಟ್ಟದ್ದು ಚರ್ಮುರಿ, ಅದು ಸ್ಪೆಷಲ್. ಸೂಪರ್ ಅದೇ. ಮಸ್ತ್ ಖುಷಿ ಅಂದ್ರೆ ತಿಕ್ಕದು. Thank you. ಎಂಚ ಅಕ್ಲ ಅವೇ ಪಂಡಿನಿ ಊಟದ ಲಕ್ಕನೆ ಉಂಡಿಗೆ ತೂಕ ತಿನ್ಕ ದಿಕ್ಕೇರು ಪಿದೊಂಜಿ ಊರ್ದ ದಿಕ್ಕೇರು ಪಲ್ಲೆ ಎಂಚ ಆಪುಂಡು ಮುಲ್ತ ಚರ್ಮುರಿ ಮೇ ಫಸ್ಟ್ ಸ್ಪೆಷಲ್ ಅದು ಪಲ್ಲೆ ಏರ್ ಪಲ್ಲೆ ಏರ್ಲ ಎಂಗದಾಲ ಊರ್ದಾಗ ದಿಕ್ಕೇರು ಪಂಡ ಬಾರಿ ಖುಷಿ ಆಪುಂಡು. ಫಸ್ಟ್ ನಿಕ್ಲ ಈದ್ ಮುಬಾರಕ್. ಪಲ್ಲೆ ಪಲ್ಲೆ ವಿಶೇಷ ಈರ್ ಪನೋಡು ಯಾಂದು ಆನ್ ದೀತೆ. ಹಾ, ಫುಡ್ ಊರ್ದ ಲಕ್ಕನ ಒಂಜಿ ಟೇಸ್ಟ್ ಬರ್ಪುಣ. ಊರ್ದ ಒಂಜಿ ಇದು ಬರ್ಪು, ಫೀಲ್ ಬರ್ಪು. ಅತ್ತೆ ಇದು ಊರುಡು. ಊರ್ದ ಎಂಕಲ್ ಉಳ್ಳಾಲ. ಉಳ್ಳಾಲ ಎನ್ನ ಕೈತಲೆ ಅಸೈಗೋಳಿ. ಈರಾಸೆಗೆ. ಕಣಾಜೆ ಕಣಾಜೆ ಕಣಾಜೆ. ಎಂಕಲ ಕಲ್ಲಪ್ಪಟ್ಲ. ಕಲ್ಲಪಟ್ಟ. ಬರ್ತಿನ ಕೂಡಲೇ ರೆಡಿ ಆಯ್ರ ತಿಂದ್ರೆ. ಅರೆ ಬಡ ಆತನ ಆತು ಮೂಲ್ತ ಟೇಸ್ಟ್ ಎಡ್ಡು ಉಂಡ ಗೊತ್ತಜ್ಜಿ ಪಲ್ಲೆ ದಾದಾ ಸೂಪರ್ ಅದೇ ಊರ್ದ ಟೇಸ್ಟ್ಗೆ ಅಂಶ. ಹಾ ಮಲಯಾಳಿ ಆಣೋ. ಓಕೆ ತಿನ್ಲೆ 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 ಬಕದಿಗ್ಗ. ಹಾ ಊರ್ದ. ಎಸ್ ಚರ್ಮುರಿ ಬತ್ತುಂಡು ನೀರು ಬಕ್ಕ ತಿನ್ಲಿ ಈ ಆಪಲ ಬರ್ಪದ. ಹಾ ಮೂಜಿ ಚರ್ಮುರಿ they ಚರ್ಮುರಿ ಬತ್ತುಂಡು ಊರ್ದ ಲಕ್ಕನೆ ಉಂಡು ತಿಂತು ಓಡು ತಿಂತೂಕ ಅನ್ನೆ ತಿಂದುಲಿ ಫಸ್ಟ್ ಈ ತಿನ್ಲೆ ಫಸ್ಟ್. ಫಸ್ಟ್ ಬೂತ. ಸರಿ ಉಲಾಯಿ ಪೋದು ಮಂಜುಲಾಯಿ ಪೋದು ಬಕ್ಕ ಬನ್ನೋಡು ಎಂಚಾತನಂದು ಅವೇ ಕರೆಕ್ಟ್ ಬನ್ನೋಡು ಸುಳ್ಳು ಬಂಡ ಇಲ್ಲಿ. ಹಾ ನಮ್ಮ ಊರ್ದನ ಟೇಸ್ಟ್ ಆಗ್ತದೆ. ಹಾ ಸೇಮ್ ನಮ್ಮ ಊರ್ದು ಗಾಡಿ ಹಿಡಿಬ್ರನ್ನತೆ. ಅಂಚನೆ same to same boiled egg churmuri. ಮೂಲ ಕೆಲವು ಚರ್ಮುರಿ ಉಂಡಿಗೆ ಪಂಡೇರು. ಕೆಲವು ನಮ್ಮ ದಂಡಿಗೆ ಪೂರ ನಮ್ಮ ಊರ್ದ ಟೇಸ್ಟ್ ಉಂಡಿಗೆ. ಕರ ಮಾಡತ್ತೆ ಕರಮ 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 ಅದು ಬಲೆ ಮಾತೆಲ್ಲ ತಿನ್ಲೆ ಗಮತ್ ಮಂಬ್ಲೆ ಯಾನ್ಲ ಅಂತ ಇರೋಲ್ಪ ಊರುಡು ಮಂಗಳೂರು ಕರ್ನಾಟಕ ಎಲ್ಲಿಂದ? ಕಾಸರಗೋಡು. ಹಾಂ ಮಲಯಾಳಿ ಅಣ್ಣು. ಬಾರ್ಡರ್ ಬಾರ್ಡರ್ ಅಮ್ಮ ಉಪ್ಪಳ. ಹಾಂ ಓಕೆ ಅಪ್ಪನ ತುಳು ಬರ್ಪುನ ಅದೇ ಕನ್ನಡ ಬರ್ಪುನ ಅಮ್ಮ ತಿನ್ಕ ಟೇಸ್ಟ್ ತೂಕ ತಿನ್ಪ. ಸೂಪರ್ ಸೂಪರ್. എങ്ങനെയുണ്ടോ? ಇದು ನಮ್ಮ ಟೇಸ್ಟ್ ಅಲ್ಲ ಬಾಬಾ ಇನ್ನು ಪೆರ್ನಾಳು ಇದೆ. ಮೇರು ಮೇರು ವಾರ ವಾರ ಬರೋಂದು చెప్పారు ಮೇರು ಎಂಕ್ ರೆಫರ್ ಮಂತೀನಿ ಪೋಯಿ ತಿನ್ಕಾಂದು ರಪ್ಪ ಪೋಯ ರಪ್ಪ ಬತ್ತ ತಿಂಡ ನಾ ಊರ್ದಕ್ಲ ದಿಕ್ಕೇರು ಬಾರಿ ಖುಷಿಯಾನು ತಿಂದು ಬರ್ಪ ಪಕ್ಕ ದಿಕ್ಕ ಒಂದು ಜ್ಯೂಸ್ ಬರ್ಪ ಜ್ಯೂಸ್ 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 ಬಂದು ಇನ್ನು ಪುನರ್ಪುಲಿಯಾ? ಪುನರ್ಬುಳಿ. ಹಾಂ ಪುನರ್ಪುಲಿ ಜ್ಯೂಸ್ ಆರ್ಡರ್ ಬಂತ ಏನು ಬರ್ಪ I ಬೊಕ್ಕ ನಿಕ್ಲೆ ವಿತ್ ಸೋಡಾ. ಒಂಜಿ ಡ್ಯಾನ್ಸ್ ಉಂಡವಲು ಒಂಜಿ ತೂಲೆ ಎಂಚ ಡ್ಯಾನ್ಸ್ ಮಂದೆ ಫುಟ್ಬಾಲ್ ಒಂಜಿ ಗೊಬ್ಬೊಂದುಲ್ಲೆ ಆಯನ ವಿಡಿಯೋ ದೆಪ್ಪುಗ ತೂಲೆ ಆಯನ ಟ್ಯಾಲೆಂಟ್ ಎಂಚ ಮತ್ತ ತೋಜಿಪೊಂದುಲ್ಲೆ ಬಂದು ಹಾ ಪೊಯ್. ಬತ್ತನ ಬ್ರೆಡ್ ಆಮ್ಲೆಟ್ ಇಂಗ್ಲ ರವಿಯನ್ನೇ ಆರ್ಡರ್ ಮಾಡ್ತೀನಿ ತೂಲೆ ಅಣ್ಣ ಬ್ರೆಡ್ ಆಮ್ಲೆಟ್ ಎಂಚುಂಡು? ಸೇಮ್ ಟು ಸೇಮ್ ಊರ್ದ. ಸೇಮ್ ಟು ಸೇಮ್ ಊರ್ದ ಮತ್ತೊಮ್ಮೆ ಮಗದೊಮ್ಮೆ. ಸೇಮ್ ಟು ಸೇಮ್ ಉರು ಪಂಡ ತೆತ್ತಿ ಉರುದನ. ಅವು ಇಜ್ಜಾರೆ ಟೇಸ್ಟ್ ಬಣ್ಣ ಅದು. ಸೇಮ್ ಟು ಸೇಮ್ ಊರ್ದ. ಊರ್ದನೆ ಬೊಕ್ಕ ಪುನರ್ಪುಲಿ ಜ್ಯೂಸ್ ಆರ್ಡರ್ ಮಂತ. ಸೇಮ್ ಅವಳು ಅಂಚಾನೆ. ಅಂದಿತ್ತುಲೆ. ಊರು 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 ಸೂಪರ್ ಉಂಡು ತುಯ್ಯರ್ಲೆ ಸೂಪರ್ ಉಂಡು ಪರ್ದ ತೂಪೆ. ಊಡು ತಿನ್ಲಕನ. ಮೂಲು ದುಬೈ ನಕಲ್ ಮಾತ ಬಲೆ ಕರಾಮಾಗ್, ಪರ್ಲೆ, ತಿನ್ಲೆ, ಎಂಜಾಯ್ ಮಂಪ್ಲೆ. ರೀಸನೇಬಲ್ ಪ್ರೈಸ್ ಇಲ್ಲ. ಪಂಡ ಎಂಕ್ಲ ದುಂಬುದ ಜಾಯಿಂಟ್. ಎಂಕ್ಲ ಆಪಲ್ ಮುಲ್ಪ ಒಲ್ಲ ಬಡ ಅಣ್ಣ ಮೂಲೆ ಬರ್ಪುಂಡು. ಬಸ್ ತಿನ್ಪುನ ಅದೇ. ಚಲೋ, ಎಂಕುಲು ತಿನ್ಪ, ತಿಂದು ನನ್ನ ಪೋಪ. ಈ ವ್ಲಾಗ್ ಇಡೆಗೆ ಎಂಡ್ ಮನ್ಪುವ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. Until then, see you, bye bye, take care, tata tata. ಮಾಸನ.